ಓಕೆ ಯಾನ್ ಪಿದಾಡಿಯೆ ಹೇಮಕ್ಕ ಪಿದಾಡ್ ಪೋಂದುಲ್ಲೆರೆ ನಾನು ಸೀರೆ ಪೂರ ಹೇಮಕ್ಕ ತುತ್ತೈನಿ ಹೇರ್ಲ ಹೇಮಕ್ಕ ನಾನೇ. ಹೇಮಕ್ಕನ. ಹೇಮಕ್ಕನತ್ತು ಹೇಮಕ್ಕ. ಓಕೆ, ದೇವರ ದರ್ಶನ ಪೊರ್ಲಾಂಡ್. ಪೂಜೆ ಆವೊಂದಿತ್ತನು. ಪೂಜೆ ಪಂಡ ಉಂದು ಅಂತನದೆ ವಾದ್ಯ ಮಾತ್ರ ಪುಟ್ಟು ಒಂದಿನತ ಮಾರಿ ಸಮರ್ಥನೇನಾ? ಓ ಹಾಂ. Hi, welcome back to my YouTube channel Karavali kitchen and vlogs. ಮಾತೆರ್ ಎಂಚೊಲ್ಲಾರ್? ಸೌಖ್ಯ ಬಂದೇನ್ವೆ. ಸೊ ಕೋಡ ಯುಗಾದಿ, ಮಾತೆರ್ಗ್ಲ ಯುಗಾದಿ ಪರ್ಬದ ಮೋಕೆದ ಎಡ್ಡಪ್ಪಲು. ಇನಿ ಶುಕ್ರವಾರದ ದಿನ. ಇನಿ ಕಾಣೆನೆ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಾರೆ. ಕಾರಣ ಉಂಡು. ದಾದ ಬಂಡ ನಮ್ಮ ಇನ್ವಿಟೇಷನ್ ಬೈದಿನತೆ. ಸೊ ಇನಿ ದೇವರಿಗೆ ದೀಕ ಬಂದ್ ನಮ್ಮ ಬೆಳ್ಮಂದ ಅಪ್ಪೆನ ಪಾದಗ್ ಒಂಜಿ ಇನ್ವಿಟೇಷನ್ ದೀಕ ಬಂದುಲ್ಲ. ದಾದ ಮೇ ಹಾಂ ಸೊ ಒಂಚ ಬೆಳ್ಮನ್ ದೇವಸ್ಥಾನಾಗ ಪೋಕ ಪಂದುಲ್ಲ. ಫಸ್ಟ್ ನಮಗ್ ದೇವರಿಗೆ ದಿಯೋಡಾತೆ. ಅಂಚಾದ್ ಬೆಳ್ಮಂದಪ್ಪೆ ನಮ್ಮ ಗ್ರಾಮದ ದೇವೇರ್. ಸೊ ಅಂಚಾದ್ ಅವ್ಲು ದೀದ್ ಬೊಕ್ಕ ಇನ್ನೊಂಜಿ ಫಂಕ್ಷನ್ ಉಂಡು ಎಂಕ್ಲೆಗ್ ಇಲ್ಲೊಕ್ಕೇಲ್. ಸೊ ಅಲ್ಪ ಕಾಕಜಿ ಕೊರ್ರೆ ಆಪುಂಡು, ಸುಮಾರು ಜನ ತಿಕ್ಕುವೆರ್. ಅಂಚಾದ್ ಪಂಡ ಅವು ಏರ್ನ ಫಂಕ್ಷನ್ ಪಂಡ ನಮ್ಮ ಅತ್ತಿಗೆ ಇಲ್ಲರತ್ತೆ, ಎನ್ನ ಅತ್ತಿಗೆ ಅತ್ತಿಗೆನ ಅಣ್ಣನ ಅಕ್ಕನ ಇಲ್ಲೊಕ್ಕೇಲು. ಸೊ ಅಲ್ಪ ಅಕ್ಲು ಅಕ್ಲ್ನ ಒಂಜಿ ಫ್ಯಾಮಿಲಿ ತಿಕ್ಕೊಂಡಾತೆ. ಅಂಚಾದ್ ಈ ಜನ ಫೋನ್ ಮಲ್ತ್ ಪನ್ಪಿನ ಸರಿ ಆಪುಜಿ. ಐಕೋಸ್ಕರ ಇನಿ ಎಂತು ಇಲ್ಲೊಕ್ಕೇಲ್ ಪೋವರೆ ಉಂಡು. ಕಾಕಜಿ ದೀದ್ ಕಾಕಜಿ ಪತ್ತೊಂದು ಪೋಯಿ ಪಂದ್. ಸೊ ಫಸ್ಟ್ ಎಂಕುಲು ದೇವಸ್ಥಾನ ಪಂಡೆ ಗುಡ್. ಫಸ್ಟ್ ಎಂಕುಲು ದೇವಸ್ಥಾನ ಪೋ ಗಾನಗ್ ತಿಂಡಿ ಕೊರಿಯಾನ ರೆಡಿ. ಚಪಾತಿ ಇತ್ತಂದು. ಕೋಡೆ ಯುಗಾದಿ ಅತ್ತೆ, ಕೋಡೆ ಅನ್ನ ತರಕಾರಿ ಪೂರ ಮಾತ ಸಾಂಬಾರು ಮಲ್ತಿತ್ತೆ. ಸೊ ಅವು ಅಂಗಿ ಪಾಡ್ಲೆ ಮುಖ ಪಾಡ್ಲೆ ಸಾಂಬಾರು ಮಲ್ತಿತ್ತೆ. ಸೊ ಐಟ್ ಘನ ಚಪಾತಿ ತಿಂದೆ. ಅಂಚನೆ ಇತ್ತೆ ನೀರು ಬತ್ತದ ಮೂಲು ನಮ್ಮ ಸ್ಟ್ಯಾಂಡಗ್ಲ ಯಾನ್ ಕಾಕಜಿ ದೀತೆ ನಮ್ಮದೇ ಇಲ್ಲೊಕ್ಕೆಲ್ದ. ಸೊ ತುಷ್ಪವೆ ಮುಲ್ಪ ಯಾನ್ ಚಾ ದೀತೆ. ತುಲಿನಿ ಶುಕ್ರವಾರ. ಅಂಚ ನಮ್ಮ ಸ್ಟ್ಯಾಂಡ್ ದೇವರ ಸ್ಟ್ಯಾಂಡ್ಗ್ಲ ಯಾನ್ ಓಪನ್ ಮಲ್ತದ್ದು ಕಾಕಜಿ ದೀತೆ ದೇವರ ಸ್ಟ್ಯಾಂಡಿಗೆ. ಹಾಂ ಅಲ್ಲ, ದೀತೆ ತೋಜು ನನಗೆ ವೀಡಿಯೋಡು ಮಲ್ಲೇಜ್ ಬೊಕ್ಕ ಈ ಒಂಜಿ ಮಾರಾಯನ ಅಪ್ಪುಜಿ ಮೆಂಗಿನಿ ಅಂದಿರ್ತಾರೆ. ಸೊ ಅಪ್ಪನ ಆಶೀರ್ವಾದ. ಸೊ ಅಂಚ ಎಂಕ್ ಮುಲ್ಲದಿ ಒಂದು ಸಮಾಧಾನ ಇಜ್ಜಿ ದೇವನ ಸ್ಟ್ಯಾಂಡಿಗೆ. ಸೊ ಅಂಚ ಒಂಜಿ ಓಪನ್ ಮಲ್ತದೆ ಅಂದಿಯೆ. ಓಕೆ, ತೂಕ ಇತ್ತೆ ಹಸ್ಬೆಂಡ್ ಮಂಟೆ ಬರ್ಪೆ ಬಂಡೇರು ಪಿದಾರ್ದು ಬೊಕ್ಕ ಹಾಂ ಪಿದಾರ್ದು ಕೊಲ್ಲಾರೆ ಬಂಡೇರು. ಸೊ ಅಂಚ ಮಿತ್ ಮಿತ್ ನಡ್ತೊಂದು ಪೋರೆ. ಅವಿನ್ ಪೂರ ಪತ್ತೊಂಬಾರಂಡ, ಒಂಜಿ ಪತ್ತೊಂಬಾರಂಡ ಅಂದ್ ಗೊತ್ತುಜಿ. ಒಂಜಿ ಪತ್ತೊಂಬಾರೆ ಗೊತ್ತುಜಿ. ತೂಕ ಏನ ಪನ್ಪೇರು ಪಂದ್. ಅವ್ರ ಮಾಂಟಿಗೆ ಎಂಕುಲು ರೆಡಿ ಆದ್ ಕುಲ್ಲಾರೆ ಬಂತೀರ. ಅಂಚನೆ ಎಂಕ್ ಒಂಜಿ ಐಬ್ರು ಮಲ್ಪರೆ ಉಂಡು ತುಲೆ. ಇನ್ನು ಇಲ್ಲೊಕ್ಕೆಲ್ಗೆ ಏಸ ಯಾನೇನು ಇತ್ತೆ ಇಲ್ಲೊಕ್ಕೆಲ್ಗ್ ನಮ್ಮ ಇಲ್ಲೊಕ್ಕೆಲ್ ಉಂಡದ ಅಪ್ಪಗನೆ ಮಲ್ಪುಗ ಬಂದ ಐಬ್ರೋಸ್ ಐಬ್ರೋಸ್. ಸೊ ಅವು ಇನಿ ಆ ಫಂಕ್ಷನ್ ಪೋನಗ ತುಲೆ ಏತ್ ಬೈದ್ಂಡು. ಅಂಚದ ಇನಿ ಇತ್ತೆ ದೇವಸ್ಥಾನ ಪೋದು ಬತ್ತಿ ಬೊಕ್ಕ ಎನ್ನ ಹಸ್ಬೆಂಡ್ ಮನೆಯವ್ರು ಅಪ್ಪಗ ಮಲ್ಪ ಬಂತು. ಅಂಚ ಮ ಐಬ್ರೋಸ್ ಪೂರ ಮಲ್ತ್ ಬರೋಡು. ಬೊಕ್ಕ ಸೀರೆ ಅವು ರಾಂಗ್ ಏನ್ ಪಾಡ್ವೆ ಸೀರೆ ತುತ್ತರೆ ಅವೇನು ಪಿನ್ ಪಾಡ್ರೆ ಹೇಮಕ್ಕಡ ಕೊರಡು. ಕೋಡೆ ಹಿಂಗೆ ಬ್ಯುಸಿ ಇತ್ತ. ಅಂಚ ಎಂಕ್ ಎರಡ ಕೊರ್ರೆ ಆಯ್ಜಿ. ಕೋಡೆ ಕೊರ್ರೆ ಬಂದಿತ್ತೇರು ಯಾನ್ ಪಿನ್ ಪೂರ ಪಾಡ್ದು ಇಪ್ಪೆ ಬಂದು. ಅಂಚ ಇತ್ತೆ ಕೊರಡು ಕಾಂಡೆ ಸುರುಕ್ಕು ಬ್ಲೌಸ್ ಎಂಚ ಆಪುಂಡು ತೂವೊಡು. ಬ್ಲೌಸ್ ಟೈಟ್ ಆಪುಂಡು ಅವು ಏಪದ ಏಪದ ಯಾನ್ ಒಂಜೇ ಸರಿ ತುತ್ತುದೀನಿ. ಅಂಚ ಅದು ಬ್ಲೌಸ್ ತೂವೊಡು ಪಾಡ್ದು. ಓಕೆ, ಯಾನ್ ರೆಡಿ ಆತೆ. ರೆಡಿ ಮಾಡಿ ಕಡೆ ಆದಿತ್ತೆ. ಮೆನ್ನ ಬೊಬ್ಬೆಡು ಸೀರೆ ತುತ್ತು ಸೀರೆ ತುತ್ತು ಬಂದು. ಅಂಚದ ಸೀರೆ ತುತ್ತಿಯ ಯಾನ್ ಅಲ್ಪಡ್ದು ಸೀದಾ ಹೇಮಕ್ಕ ನಡೆ ಬೋಪೆ. ದಯ ಬಂಡಂಡ ಎಂಕ್ ಅಲ್ಲ ಇಟ್ಟು ಇಟ್ಟು ದೇವರ ನಾನು ಇಟ್ಟಿದ್ದೀನಿ ಪಂಡ ಬೊಕ್ಕಗ್ಲ ಎಂಕ್ಲೆ ಸೀರೆ ತುತ್ತೊಡತ್ತೆ ಇಲ್ಲೋಕೆಲ್ ಪೋರೆ. ಇಲ್ಲೋಕೆಲ್ ಬಾರೆ ಸೀರೆ ತುತ್ತೊಡತ್ತೆ. ಅಂಚದ ಹೇಮಕ್ಕ ನಡೆ ಓ ಪಿನ್ ಪತ್ತೊಂದು ಪೋಡು ಸೀರೆ. ಅಂಚದ ಪತ್ತೊಂದೆ ಸೀರೆ. ಆ್ಯಕ್ಚುಲಿ ಯಾನ್ ದಾಯ ಸೀರೆ ತುತ್ತಿಜಿ ಗೊತ್ತುಂಡೆ? ಬೊಕ್ಕಂತು ತುತ್ತರುಂಡತೆ. ಅಂಚದ ಯಾನ್ ತುತ್ತಿಜಿ. ಬೊಬ್ಬೆನೆ ಬೊಬ್ಬೆ ಬೊಬ್ಬೆನೆ ಬೊಬ್ಬೆ ಯಜಮಾನ್ರನ ಫುಲ್ ಬಿಸಿಲ್ ಏನು ಮಾರೆ ಪಾತಿರು ಜೀರಿಗೆ ಇನ್ನು ಇತ್ತೆ ಉಂಟ ಪಟ್ಟ ಒಂಜಿ ಪಿನ್ನನ್ ಮಲ್ತ್ ಪಾಡಿಯೆರ್. ಕುತ್ತುನ ಬೇರೆಡ್ ಪಿನ್ನು ಕುತ್ತುನ ಬೇರೆಡ್ ಹೇಮಕ್ಕೆ ನನ್ ಗಿಡಪೇರು ಪಿನ್ನು ಆತ ಇಂಚನ್. ಓಕೆ, ಇದರ್ಥ ಪೂಜೆ ತಂಡ್ರ ಬೇರೆ ಇದು ದೂರ. ಹಲೋ, ಏತ್ ಮಲ್ಲಿಗೆ? 150 ಮಲ್ಲ ಮಲ್ಲ. ಓಕೆ, ದೇವರ ದರ್ಶನ ಪೊರ್ಲಾಂಡ್. ಪೂಜೆ ಆವೊಂದಿತ್ತನು. ಪೂಜೆ ಪಂಡ ಒಂದು ಅಂತನದೆ ವಾದ್ಯ ಮಾತ್ರ ಬಿಟ್ಟು ಒಂದಿನತ ಮಾರಿಸ ಮರ್ದನೇನಾ. ಅಂಚ ಕಾಕಜ್ ಪ್ರದಿಯ ವೀಡಿಯೋ ಮಲ್ಪರೆ ಪಂಡ ಸರಿ ಆಯ್ತು ಉಲಾಯಿ. ಐಕೋಸ್ಕರ ವೀಡಿಯೋ ಮಲ್ದಿಜ್ಜಿ. ಬೊಕ್ಕ ಮಲ್ಪುನಾಕುಲ ಏರು ಎಂಕುಲು ಮೂಜನ ಮುಲ್ಪ ಇತ್ತಂಡ ಅಲ್ಪ ಕೊರ್ಪಿ ಕೈ ಮುಗಿಯೊಂದು ಇತ್ತನ. ಮಲ್ಪುನಾಕುಲ ಏರ್ಲ ಇಜ್ಜೆರ್ ಅಂಚದ ವೀಡಿಯೋದ ಮಲ್ದಿಜ್ಜಿ. ಆಂಡ ಮಸ್ತ್ ಖುಷಿ ಆಂಡ್. ಇನಿ ಕಾಕಜಿ ದಿನ, ಶುಕ್ರವಾರ, ಎಡ್ಡೆ ದಿನ. ಕಾಕಜಿ ದಿನಕ್ಲ ಖುಷಿ ಆಂಡ್, ಮನಸ್ಸುಗ್ಲ ನೆಮ್ಮದಿ ಆಂಡ್ ಬತ್ತದ ಇಡೆಗ್. ಎಸ್, ನಾನು ಒಂಜಿ ಐಬ್ರೋಸ್ ಮಲ್ಪರಂಡು. ಐಬ್ರೋಸ್ ಅಭಿ ಎಂಕ್ ಐಬ್ರೋ ಮಲ್ಪರಂಡು. ಇಲ್ಲ ತಡಿಪೋದ್ರ ಅಣ್ಣ. ಏನ ಕೊರ್ರೆಂಡು? ಹಾಂ, ಪೇಂಟ್ ಕೊರ್ರೆಂಡಾ? ಓಕೆ, ನನ್ನ ಸೀದಾ ಇಲ್ಲ ಪೋಂದುಲ್ಲ ಪಂಡ ಪೇಂಟ್ ಕೊರ್ರೆಂಡುಗೆ. ಸೊ ಇಂಚ ಪೋಂದುಲ್ಲ. ಆಲ್ಮೋಸ್ಟ್ ನಮ್ಮ ಇಲ್ಲದ ಪೇಂಟ್ ಆಂಡ್ ಲೈಟ್ಲ ಪೇಂಟ್ ಕೊಡ್ತೀರು. ತೂಕ, ಆಂಡ ಶೇರ್ ಮಲ್ಪ ಇಜ್ಜಿಂಡ ನೆಕ್ಸ್ಟ್ ಏ ಪಂಡ್ಲೆ ಶೇರ್ ಮಲ್ಪೆ. ಫುಲ್ ಕಂಪ್ಲೀಟ್ ಆನೆ ಬುಕ್ಕ ಆಯ್ ಬೊಕ್ಕ ಶೇರ್ ಮಲ್ಪೆ. ಕೊಯ್. ನಮ್ಮ ಇಲ್ಲದಲ್ಪ ಬತ್ತ ಮುಲ್ಪ ಮೇಸ್ನಕುಲು ಎಂಕೆ ಕುಂಟೆಡ್ದೊರಂಜಿ ಕಲ್ಲು ಆವಡತ್ತೆ. ಇತ್ತೆ ಕುಂಟು ಯೂನಿಫಾರ್ಮ್ ಪೂರ ಕಲ್ಲುಡೆ ಆರ್ತುಂಡು. ಅಂಚಾದ್ ನಮಕ್ ಇಂಪಾರ್ಟೆಂಟ್ ಕಲ್ಲು ಬೋಡೆ. ಐಕೋಸ್ಕರ ಕಲ್ಲುದ ಮುಲ್ಪ ಪಾಡ್ರೆ ಪನೊಂದುಲ್ಲೆ ಯಾನ್, ಕುಂಟರ್ದ ಒಂಜಿ ಕಲ್ಲು ಪಾಡ್ಲೆಂದ್. ಸೊ ಅಲ್ಪರ್ದ್ ಸೀದಾ ನಮ್ಮ ಸತೀಶಣ್ಣನ ಶಾಪುಗ್ ಬತ್ತ. ನಮಕ್ ನಮ್ಮ ವಾ ನೆಕ್ ಟಾಯ್ಲೆಟ್ಗ್ ಡೋರು ಸೊ ಅಲ್ಪ ಲಾಯ್ಕ್ ತಿಕ್ಕುಂಡು. ಸೊ ಅಂಚ ಡೋರನ್ನು ಚಾಯ್ಸ್ ಮಲ್ತೊಂದಿತ್ತ. ಅಂಚನೆ ನಮ್ಮ ವಾಶ್ ಬೇಸ್ ದೈಟ್ ಒಂಜಿ ಕನ್ನಡಿಲ್ನ ಸೆಲೆಕ್ಟ್ ಮಲ್ತ. ಮಸ್ತ್ ಶೋಕುಂಡು. ಮಾತೆರ್ಲ ಪನೊಂದಿತ್ತೆರ್ ಲೈಟ್ದ ಕನ್ನಡಿ ಪಾಡ್ಲೆಂದ್. ಸೊ ಅವೆನೆ ಸೆಲೆಕ್ಟ್ ಮಲ್ತ. ಒಂಥರ ಮಲ್ಲ ಕನ್ನಡಿ ಎಂಕ್ ಚೂಸ್ ಮಲ್ತ. ದಾಯೆ ಪಂಡ ಎಂಕ್ ಮಲ್ಲ ಕನ್ನಡಿ ಇಷ್ಟ. ಐಕೋಸ್ಕರ ಎಲ್ಯ ಪಾಡ್ಜ, ಮಲ್ಲನೆ ಬೋಡು ಪಂದ್ ಚಾಯ್ಸ್ ಮಲ್ತ. ಸೊ ಅಲ್ಪರ್ದ್ ಸೀದಾ ನಮ್ಮ ಹೋಟೆಲ್ಗ್ ಬತ್ತ. ಜೋರು ಬಡಾವೊಂದಿತ್ತುಂಡು. ಗಹನ ಕಾಂಡೆ ಚಪಾತಿ ತಿಂತೆ, ಯಾನ್ ದಾಲ ತಿಂತಿಜಿ. ಸೊ ಅಂಚ ತಿಂಡಿ ತಿಂಡ್ರೆ ಅಂದ್ ಹೋಟೆಲ್ ಬತ್ತ. ತಿಂಡಿ ಪೂರ ತಿಂದಾದ್ ಯಾನ್ ಐಬ್ರೋಸ್ ಮಲ್ಪರೆ ಪೋಯೆ. ಅಂಚನೆ ನನ ಐಬ್ರೋಸ್ ಮಲ್ತುದು ಹೇಮ ಕನ್ನಡಿ ಬುಡಿಯೆರ್. ಮೊಕುಲು ಸೀದಾ ಇಲ್ಲಡೆ ಪಿದಡ್ರೆ ಪೋಯೆರ್. ಓಕೆ, ಯಾನ್ ಪಿದಡಿಯೆ. ಹೇಮಕ್ಕ ಪಿದಡ್ ಪೋವೊಂದುಲ್ಲೆರೆ. ನಾನ ಸೀರೆ ಪೂರ ಹೇಮಕ್ಕ ತುತ್ತೈನಿ, ಹೇರ್ಲ ಹೇಮಕ್ಕ ನಾನೆ. ಹೇಮಕ್ಕನತ್ತು ಹೇಮಕ್ಕ ಇಂಚೆನೆ ಪಾಡ್ಲ ಅಂದ್ ಪಂಡೇನು. ಅಂಡ ಹೇಮಕ್ಕ ಅಂಡ Like तुझ्या. ಯಬ್ಬಾ. ಯಬ್ಬಾ, ಯಾಕ್ ಲಾಯ್ಕ್ ತುಜೆ? ಅವು ಎಂಕೊಂದು ಪರ್ಲದ ಲಾಯ್ಕ್ ತುಜು ಅದೇ. ಅಂಚಿನ ಸಂತೆ ತೆಗೆತೊನ್ಗೆ. ಒಂದು ಸಂತೆದನೆ, ಒಂದು ಸಂತೆದನೆ. ಅಂಚಿನ ಸಂತೆ ತೆಗೆತೊನ್ಗೆ ಬನ್ನಿ. ಸಂತೆದನೆ ಎಂದು ಲಾಯ್ಕ್ ತುಜ. ಅವು ಇದನ್ನು ಪಾಡಿ ಕಲಕ್ ಬರ್ತೀನಿ ನಿಂಗೆ. ನಿನ್ನ ಫುಗಾರ್ನ. ಮಲ್ಲ ಬಾರ್ದಿ ಪಾರ್ವತ ಮಲಕ. ಹ್ಮ್, ಸೀರೆ ತುತ್ತನ ಪಾರ್ವತ ಮಲ್ಲ. ಉಲ್ಟಾ ಬಳ್ಳ ಒರ್ದೊರ್ದ ಅಂಡ ಅಂದತ ಸ್ಟಿಕ್ಕರ್ ಮಿತ್ತೆ ಬಾಡ್ನಿ ಅಂತ ಮಲ್ಲ ಯಾವತ್ತ ಸಂತೋಷ. ಚಲ್ ಹೇಮಕ್ಕ, thank you so much. ನಾನು ಪಿದಡ್ ಪಾಯ್ನೆ ಇತ್ತು ಕೊರ್ಲುಡು. ಬಸ್ ಮಿಸ್. ಒಂಚೂರು ಬಸ್ ಪೋಪಿನ. ಒಂದು ಬಂಗಾರಿ ಬಂಗಾರ ಜಾಗ್ರತೆ. ಬಸ್ ಪೋಪಿನ ಅಂದ ಬಕ ಈಗ ಬಸ್ ಮಿಸ್. ಕಡೆ ಈ ಗಹನ ದೋಚ್ ಪಾಯ್ರ, ಗಹನ ದೋಚ್ ಪಲ್ಲಿ ಮಲ್ಲ ಮಲ್ಲ ಮೇ ಶೂ ಪಾಂಡ ಮಲ್ಲಿಜ್ಜಿ. ಆಯ್ ಪರ್ತಿನ ಕಲ್ಲ ಕಾಣ್ತಿ. ಇಂದಾಗಿಂಚ ಗಂಧ ಬಾಣಿ. ಯಾ ಬಾಡಿನ ಇತ್ತಂದು ತುಂಬಿ. ಇಂಕಲ ಮ್ಯಾಚಿಂಗ್ ಮ್ಯಾಚಿಂಗ್. ಎನ್ನ ಹಸ್ಬೆಂಡ್ ಉಂಟು. ಏ ಏ ಹೀರೋ ಏ ಹೀರೋ ಹಾಂ ಪಿಂಕ್ ಇಜ್ಜಾಂಡ ಐಡಿ ಜನ ಪಾಡ್ದು. Bye, thank you so much. Okay, finally ಬಿದಡಿಯ ಒಂದು ಅಲ್ಪ ಹಾಂ ಮೆರ್ನ ಮಾಮಿ ಮೆರ್ನ ಇರ ಮಾಮಿ ಅಂತ ಚಿಕ್ಕಮ್ಮ. ಸೊ ಆರು ಬೊಕ್ಕ ಕುಡಂಜಿ ಮಾಮಿ ಮೆರ್ನ ಚಿಕ್ಕಮ್ಮ ಆದಿ ಅಂದ್ ಮೆರ್ನ ಚಿಕ್ಕಮ್ಮ ಹೆಂಗ್ ಮಾಮಿ ಅವೆ ಪೂರ ಉಂಟು ಉಲ್ಟ. ಸೊ ಅక్కడ ಬರ್ಪೇರು ಸರ್ ಒಟ್ಟಿಗೆ ಹೋಗ್ತೀನಿ ರಿಕ್ಷಾಡೆ. ಅಪ್ಪ ಅಪ್ಪ ನಾ ಜಕೆಲ್ ಹೋಗಾರ ಪೋಪನ ಎದುರು ಹೋಗಾರ ಉಷಾಮಿ ಬೊಕ್ಕ ಮಿದನ ಅಮ್ಮ ಮಿದನ ದೊಡ್ಡ ಸಾರಿ ಮೊಕ್ಲು ಪೂರ ಬೆಳ್ಮಂಡಿ ಉಂದಿತ್ತೇರು. ಸೊ ಅಕ್ಲೇನ್ ಮೇಕಪ್ ಮಲ್ತದು. ಸೊ ಎಂಕ್ ಅಲ್ಪನೆ ಒಂಜಿ ಸಬ್ಸ್ಕ್ರೈಬರ್ ತಿಕ್ಕೇರು ಖುಷಿ ಅಂಡಡ ಪಾತೆರ್ದು. ಫಂಕ್ಷನ್ ಉಂಪುನು ಮುದರಂಗಡಿಡ್. So finally reach ಆಯ ಅತ್ತಿಗೆ ತೋಲೆ ಸ್ವಾಗತ ಮಲ್ಪರ ಉಂತೊಂದೇರು. ನೈಸ್ ಸಾರಿ ಲೈಕ್ ತೋಜನ್. ಇಲ್ಲದಕ್ಲೇನ್ ಪೂರ ಮೀಟ್ ಆದ್ ಪಾತೆರ್ದು. ಸೊ ಇಲ್ಲ್ ಒಂಜಿ ರೌಂಡ್ ಬತ್ತ ಮಸ್ತ್ ಪೊರ್ಲು ಕಟ್ದೇರ್ ಇಲ್ಲ್. ಖುಷಿ ಆಂಡ್ ಇಲ್ಲ್ ಪೂರ ತೂದು. ಸೊ ಮಾತೆರೆಗ್ಲ ಒಂಜಿ ಕನಸಾತಿ. ಸೊ ಆಯ್ನಾತ್ ಬೇಗ ಮಾತೆರ್ನ ಇಲ್ಲದ ಕನಸ್ಲ ನನಸಾಡ್. ದಾದಾ ದಾದಾ ಅಮ್ಮ ದಾದಾ ಒಂದೇರೆ ಮಾತೆರ್ನೊಟ್ಟುಗು ಸೆಲ್ಫಿ ಕೇತೊಂದು ಒಣಸ ಕೋಳ್ಯ ಒಣಸಲ ಮಸ್ತ್ ಲಾಯ್ಕ್ ಇತ್ತಂಡು. ನಮ್ಮ ಒಣಸ ಇಲಕ್ಕನೆ ನಮ್ಮ ಇನ್ವಿಟೇಷನ್ ಪದೊಂದು ಬೋದಿತ್ತತಿ. ಸೊ ಮೇನ್ ಮೇನ್ ಏರುಲ್ಲೇರ್ ಅಕ್ಲೆ ಪೂರ ನಮಕ್ ಬೊಡಿತಿನ ಅಕ್ಲೆ ಏರ್ ಪೂರ ಉಲ್ಲೇರ್. ಸೊ ಅಕ್ಲೆ ಪೂರ ಇನ್ವಿಟೇಷನ್ ಕೊರಿಯ ಖುಷಿ ಆಂಡ್ ಎಂಕ್ ಇನ್ವಿಟೇಷನ್ ಅಕ್ಲೆ ಕೊರಿಯರ್ಲ. ಅತ್ತಿಗೆ ನಕಲು ಪೂರ ಒಣಸು ಕುಲ್ದಿತ್ತೇರು. ಸೊ ಅಕ್ಲೆ ಬಾಯ್ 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 ಪನೊಂದು. ಸೊ ಸೀದಾ ಇಲ್ಲ ಬತ್ತ ಹೇಮಕ್ಕ ಸ್ಪೆಷಲ್ ದೋಜಂತಾರಲ್ಲ ಬರೀ ಲಾಲ್ ಆವುಜಿ ಕರಿಮಣಿ ತುಲ್ಲ ಎನ್ನ ನಾಲಿಗೆ ತುಲೆ ಇರ್ನ ನಾಲಿಗೆ ತುಲೆ ಲಾಯ್ಕ್ ತುಜು ನೀರೇ ಕರಿಮಣಿ ಬ್ಲ್ಯಾಕ್ ದಾ ಏ ಉಪ್ಪಡು ಉಪ್ಪಡು ಬೊಕ್ಕ ಬರ್ಪೇನ್ ಬೊಕ್ಕ ಬರ್ಪೆ. ಓಕೆ, ಫೈನಲಿ ಇಂಕುಲು ಇಲ್ಲ ಬತ್ತ. ಸೊ ಇಂಕುಲು ಅಡೆ ಪೋದಿತ್ತ ನಮ್ಮ ಇಲ್ಲದಡೆ. ನಮ್ಮ ಇಲ್ಲಗ್ ಪೋದು ಅಕ್ಲು ಚಿಕ್ಕಮ್ಮ ಬೊಕ್ಕ ಬೊಕ್ಕೊಂಜಿ ಮಾಮಿ ಪೂರ ಬತ್ತಿತ್ತೇರು. ಸೊ ಅಂಚ ಅಕ್ಲೆಗ್ ಇಲ್ಲು ತೊಚ್ಪಾದ್ ಬೊಕ್ಕ ಇಡೆ ಬತ್ತೀನಿ ಮೂಲು ಚಾದಿ ಮೂಲೆ ಖುಷಿ ಆಂಡ್ ಅಕ್ಲು ಬತ್ತೀನಿ ಇಕ್. ನಮ್ಮಲ ನನ ಒಂಜಿ ತಿಂಗಳು ಪುನ್ ಲೆಕ್ಕ ಮಲ್ಪುನಂಡ. ಸೊ ಖುಷಿ ಆವೊಂದುಂಡು. ಮಾತೆರೆಗ್ಲ ನಮ್ಮ ಇಲ್ಲೋಕೆಲ್ ಪನ್ಪಿನ ಖುಷಿ ಉಂಡು ಮಾತ ಫ್ಯಾಮಿಲಿಗ್ಲ ಎಂಕ್ಲ ಖುಷಿ ಉಂಡು. ಸೊ ನಿಕ್ಲೆಗ್ಲ ಖುಷಿ ಆತುಂಡು. ಈತ್ ಸಮಯ ಎಂಕ್ ಬ್ಲೆಸ್ ಮಲ್ದರ್ ನಿಕುಲು ಪ್ರತಿ ಸಲಿಲ ಇಲ್ಲ್ ಇಲ್ಲದ ಒಂಜಿ ವೀಡಿಯೋ ಪಾಡ್ನಾಗ ನಿಕುಲು ಆತೆ ಬ್ಲೆಸ್ ಮಲ್ದರ್. Thank you so much ನಿಕ್ಲೆಗ್. ನಿಕ್ಲ್ನ ಈ ಪ್ರೀತಿಗ್ ಏಪಲ ಇಂಚನೆ ಎಂಕ್ ಸಪೋರ್ಟ್ ಮಲ್ಪುಲೆ ಪನೊಂದು ಈ ವ್ಲಾಗ್ ನ್ ಎಂಡ್ ಮಲ್ತೊಂದುಲ್ಲೆ. ಇನಿತ ವ್ಲಾಗ್ ಇಷ್ಟ ಒಂಜಿ ಲೈಕ್ ಕೊರ್ಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ನಮಸ್ತೆ.